Friends, welcome back to my YouTube channel. ಎಂಚೋಲರ್ ಮಾತೆರ್ಲ ಮಾತೆರೆಗ್ಲ ನವರಾತ್ರಿ ಪರ್ಬದ ಶುಭಾಶಯ. ಇನಿ ನವರಾತ್ರಿದ ಎನ್ಮನೆ ದಿನ ಅಂಚಾದ ಎಂಕುಲು ಮಂಗಳದೇವಿ ದೇವಸ್ಥಾನ ಪೋಯರೆ ಪಿದಾರ್ಥ. ಇತ್ತೆ ಬಯ್ಯ 4 ಗಂಟೆ ಆತನೆ ಇತ್ತೆನೆ ಪೋಂದುರ್ಲ ಪಂಡ ರಾತ್ರಿ ಬರ್ಸ ಬರ್ಪುನ ಚಾನ್ಸಸ್ ಉಪ್ಪು. ಐಟ್ ದೀಪಾರ ಅಂಚ ಪಿದಾಡೊಂದುಲ್ಲ ಇತ್ತೆ ಈ ಬಾರ ಚೀಕುಲ್ಲು. ಫ್ರೆಂಡ್ಸ್, ಟೆಂಪಲ್ ದೆದುರು ಪೋನಗನೆ ಒಂಜಿ ಬಾಲೆಗ್ ಸಹಾಯಸ್ತಕೇನೊಂತೇರು. ಬಾಲೆಗ್ 5 ವರ್ಷದ ಬಾಲೆಗೆ ಐಕ್ ಹಾರ್ಟ್ ಆಪರೇಷನ್ ಆಯಿರಿತ್ತನು. ಅಂಚಾದ್ ನಿಕ್ಲೆಗ್ ಈ ವಿಡಿಯೋ ತೂದು ಬಾಲೆಗ್ ಹೆಲ್ಪ್ ಮಲ್ಪೊಡುಂದಾಂಡ ಖಂಡಿತ ನಿಕ್ಲು ಹೆಲ್ಪ್ ಮಲ್ಪೊಲಿ. ಆ ಬಾಕ್ಸ್ಡ್ ಒಂಜಿ ಡೀಟೇಲ್ಸ್ ಕೊರ್ತೇರು ಬಾಲೆದ, ನಿಕ್ಲ್ನ ಕೈರ್ದ್ ಏತಾಪುನ ಆತ್ ಹೆಲ್ಪ್ ಮಲ್ಪೊಲಿ. ದಯಪಂಡ ನಮರ್ದ್ ಒಂಜಿ ಬಾಲೆ ಒರಿಯುನು ಪಂದಾಂಡ್ ಐಕಾದ್ ಯಾನ್ ವಿಡಿಯೋ ಮಲ್ತ್ ಪಾಡ್ನಿ. ಓಕೆ ಫ್ರೆಂಡ್ಸ್, ತೂಲೆ ಯಾನ್ ಆ ಬಾಕ್ಸ್ದ ಡೀಟೇಲ್ಸ್ ತೊಷ್ಪಾವೆ ಬಾಲೆದ. ಇಲ್ಲೇ ಬನ್ನಿ ಅಮ್ಮ, ಇಲ್ಲೇ ಬನ್ನಿ. ಗ್ಯಾಪ್ ತೆಗಿಬೇಕು, ಗ್ಯಾಪ್. ಬನ್ನಿ, ಇಲ್ಲೇ ಬನ್ನಿ, ಇಲ್ಲೇ ಬನ್ನಿ, ಇಲ್ಲೇ ಹೋಗಿ. ಹೋಗ್ತದೆ ಸೀದಾ ಅಲ್ಲಿಗೆ, ಅಲ್ಲಿಗೆ ಹೋಗಿ. ಮೊಬೈಲ್ ದೇವಸ್ಥಾನದೊಳಗೆ ಮೊಬೈಲ್ ಬಳಕೆ ನಿಷೇಧ. ಅಲ್ಲ ಮಲ್ತೆ ಫ್ರೆಂಡ್ಸ್, ಎಂಕುಲಿತ ಟೆಂಪಲ್ ಡುಲ್ಲ ಉಲಾಯಿ ಕೈ ಮುಗಿದು ಪುರಾಂಡ್ ದೇವೆರ್ನ ವಿಡಿಯೋ ಮಲ್ತಿಜೆ ಅಂದೆ ಪಂಡಲ್ಪ ಪರ್ಮಿಷನ್ ಇಜ್ಜಿ ಮಲ್ಪೆರೆ. ಅಂಚ ಒಂತಂತೆ ವಿಡಿಯೋ ಮಲ್ತದೆ ನಾಂಡಲ. ಇತ್ತೆ ಪಿದೈ ಬತ್ತು ಕುಲೊಂದ ಇತ್ತೆ ಸಂತೆ ತಿರ್ಗ್ಯಾರುಂಡು. ಮಾತೆಲ್ಲ ಏನನೆ ತೂ ಮಾತೆಲ್ಲ ಏನನೆ ತೂ ಒಂದುಲ್ಲೇರಿ ಮಲ್ದ ಆದ ಒರ್ತಿ ಒರ್ತಿ ಪಾತೆರದಲ್ಲ ಅದೊಂದು ಮಲ್ಲೇಜಿ. ಈಗ ಇತ್ತೆ ಗೊತ್ತಾದಿಪ್ಪು ಕೆಲವರಿಗೆ ವ್ಲಾಗ್ ಮಲ್ಪುವೆರ್ ಬಂದು ಮಸ್ತ್ ಜನ ಇತ್ತೆ ಯೂಟ್ಯೂಬ್ ಉಲ್ಲೇರತೆ. ಅಂಚ ಕೆಲವರಿಗೆ ಗೊತ್ತುಪ್ಪು. ಬೊಕ್ಕ ಈ ಗುಲಾಯಿಡ್ ಪೂರ ವೀಡಿಯೋ ಮಲ್ಪೆರೆ ಸರಿ ಆಯ್ತು ಮಾತೆಲ್ಲ ತೂವಂತೇರದ. ಅಂಚ ಇತ್ತೆ ಪಿದೈ ಬತ್ತದ ವೀಡಿಯೋ ಮಲ್ತೊಂದುಲ್ಲೆ. ನಾನಿತ್ತೆ ಸಂತೆ ತಿರ್ಗ್ಯಾರುಂಡು ಒಂತೆ ಈಗ ದಾಲದೆ ತೊನೆರೆ ಇಜ್ಜಿ ದಾಯ ಪಂಡ ಮುರಣಿ ಕುದ್ರೋಳಿ ಹಿಡ್ದೆ ತೊಂದ ಅದೇ ಗೊತ್ತಿಜ್ಜಿ ತೂಕ. ಪೋಯೆ ಪೋಯ್ ಪೋಯ್ ಅಲ್ಲದಿಲ್ಲ ಚಿನ್ನು ಆಯ್ ಬನ್ ಬೊಕ ಪೋಯ್. ಒಟ್ರಾ ಶಾಲೆಗೆ ಐತೆ ಪುಗ್ಗೆ ತೋಜೊಂದುಂಡು ಅವೇನ್ ದೆತ್ತು ಕೊರೋಡಿಗೆ. ಯೋಜನಾ ಟೇಬಲ್. ಪೋಯ್ ಪೋಯ್. ಓಕೆ ಫ್ರೆಂಡ್ಸ್, ಪುಗೆ ಬೋಡೆ వచ్చಪ್ಪ ಎಂಚಿನೆ ಪಕ್ಕಡೆ ದಕ್ಕ್ಯಾರ ಅಂತನ ಪುಟ ಉಂಟು. ಅಲ್ಲ ಅವು ಅವು 20 ರೂಪಾಯಿ ದೆತ್ತೊರ್ಲಿ. ಎಷ್ಟು? 20 ರೂಪಾಯಿ 100 ರೂಪಾಯಿ ನೆಕ್ 20 ರೂಪಾಯಿ ಮಾರೆ. ಇಂದೆ ಪತ್ತೊಂದು. ಓನಿದ ಬಲೂನ್ ಅತ್ತೆ ಸಿನಿಮಾ ಓನಿದ ಬಲೂನ್ ದರಿಪುನೆಂಚ ದರಿಪುನೆಂಚ ಪುಟ ಉಂಡ ಇಜ್ಜ ತೂಲೆ ಪುಟ ಉಂಡ ಇಜ್ಜ ಅಂತೂಲೆ. ಅಮ್ಮ ಕಾಸು ಕೊಡ್ತೀನ ಅಮ್ಮ 20 ರೂಪಾಯಿ ಲಾಸ್ ಅಲ್ಲ ಮಲ್ಲೆ. ಗ್ಯಾಸ್ ಬೋಟಿಗೆ ಬೋಟು ಮಿತ್ತು ಫ್ರೆಂಡ್ಸ್, ಇಂಕಲ್ಪ ವೀಡಿಯೋ ಮಲ್ಪೆರ ಆಯ್ಜಿ ಯಾನ್ ಪಾತೆರ್ನಕ್ ಏನೊಂದು ಇಜ್ಜಾಂಡ್ ಕರೆಕ್ಟ್ ಆದ್ ಐಕಿತ್ತೆ ಎಂಕುಲು ಇಲ್ಲಾಗ ಬತ್ತದು ಯಾನ್ ವೀಡಿಯೋ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ಬೊಕ ಏರ್ ಪೂರ ಎನ್ನ ಚಾನಲ್ ನನಲ ಸಬ್ಸ್ಕ್ರೈಬ್ ಮಂತಿಜಾರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್. ಬಲೆ ವೀಡಿಯೋ ಸ್ಟಾರ್ಟ್ ಮನ್ಪುಗ. ಇತ್ತೆ ನೆಕ್ಸ್ಟ್ ಡೇ ಕಾಂಡೆ ದೇವೆರೆಗ್ ಪೂಜೆ ಮಲ್ತೊಂದುಲ್ಲೆರ್. ಇನಿತ ದಿನ ಆಯುಧ ಪೂಜೆ ಅಂಚಾದ್ ಇನಿ ಇಲ್ಲಡಿತ್ತಿನ ಗಾಡಿಲೆಗ್ ಪೂರ ಆಯುಧ ಪೂಜೆ ಮಲ್ಪೆರುಂಡು. ಅಂಚಾದ್ ಫಸ್ಟ್ ದೇವೆರೆಗ್ ಪೂರ ಪೂ ಪಾಡ್ದ್ ತುಳಸಿ ಕಟ್ಟೆಗ್ ಪೂಜೆ ಮಲ್ತುದು ಐರ್ದ್ ಬೊಕ್ಕ ನೆಕ್ಸ್ಟ್ ನಮ್ಮ ಉಲಾಯಿದ ದೈವ ದೇವೆರೆಗ್ ಪೂಜೆ ಮಲ್ತುದು ಅವು ಆಯಿ ಬೊಕ್ಕ ನಮ್ಮ ಗಾಡಿಲೆಗ್ ಪೂಜೆ ಮಲ್ಪೊಡು. ಇತ್ತೆ ಕೋಡೆನೆ ಗಾಡಿ ದೆಕ್ಕ್ ದೀತೆರ್ ತುಲೆ ಪೂ ಪೂರ ಕೋಡೆನೆ ಪಾಡ್ದಿತ್ತ ಎಂಕುಲು ಕೋಡೆ ನೈಟ್ ಮಲ್ಪುಗ ಪಂದಿತ್ತ ಬೊಕ್ಕ ಬನ್ನಗನೆ ಒಂತೆ ಲೇಟ್ ಆದಿತ್ತಂಡ್ ಅಂಚಾದ್ ಮನದಾನಿ ಕಾಂಡೆ ಮಲ್ಪುಗ ಪಂದ್. ಲಕ್ಕ ಲಕ್ಕ ಆಲೇನ್ ಬಾಳೆದಲ್ಲ ಮುಟ್ಟುಲೆ ಮುಟ್ಟಲೆ ಸರಿ ಮುಟ್ಟಾನಾ ಈ ಗಾಡಿಗೆ ಒಯ್ತಾಕ ಅವು ಈ ಕೊನಯ್ಯ ದೆಕ್ಕದು ಮತ್ತೆ ಇತ್ತೆ ಉಂಡು ಮಲ್ತದಿನದ ಬಾಲ್ ಹಾಕಿಲ್ಲಕ್ಕ ದಕ್ಕೊಂದು ಥ್ರೋ ಬಾಲ್ ಥ್ರೋ ಬಾಲ್ ಹಾಕಿ ಥ್ರೋ ಬಾಲ್ ಹಾಕಿಲ್ಲ ನೆಕ್ಕೆ ಸರಿ ಆತೀಜ್ ಬಿಡೋದನ್ ಬಿಡೋದನ್ ಎದುರುಗ ಬಿಡೋದನ್ ಎಲ್ಲ ಗಾಡಿ ತಿಪ್ಪು ಎಲ್ಲ ಗಾಡಿ ತಿಪ್ಪರು ಉಂಡ ಅವು ತಾಪುನ ಎಲ್ಲ ಗಾಡಿ ಡ್ರೈವರ್ ಬರಡು ಎಲ್ಲ ಗಾಡಿ ಬರಲಿಯಾ ಇಂಚಿ ದೆಪ್ಪು ಏತಿ ತಿಪ್ಪು ಇದು ಇಂಚ.